ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇತ್ತೆ ಕೊರೋನಾ ಮಲ್ಲ ಘಟಸ್ಫೋಟ ಆವೊಂದುಂಡು. ಬುಧವಾರ ಬಯ್ಯಾಗ 183 ಜನಕ್ಕೆ ಕೊರೋನಾ ಸೋಂಕು ಪತ್ತೆ ಆದಿತ್ತನ ಐತ ಮನದನಿ ಬೆರಿಕೆ ಗುರುವಾರಡು 157 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ಒಟ್ಟು 2 ದಿನಟ್ಟು 350 ಜನಕ್ಕೆ ಕೊರೋನಾ ಸೋಂಕು ಏರಿಕೆ ಆಯ್ನವು ಮಲ್ಲ ಆತಂಕಕ್ಕೆ ಕಾರಣ ಆತನು. ಐಟಲ ಉಳ್ಳಾಲ ಪರಿಸರಡು ಕೊರೋನಾ ಮಲ್ಲ ರೀತಿ ಏರಿಕೆ ಆವೊಂದು ವಿಷಯದ ಬಗೆಟ್ ಶಾಸಕರು ಶ್ರೀ UT ಖಾದರ್ ಜಿಲ್ಲಾಧಿಕಾರಿ ಕಚೇರಿ ಗುರುವಾರ ಬಯ್ಯಾಗ ವಿಶೇಷ ಸಮಾಲೋಚನಾ ಸಭೆ ನಡೆಪಾಯಿತು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೋಂಕಿತರ ಸಂಖ್ಯೆ ಇತ್ತೆ ಮಲ್ಲ ರೀತಿ ಏರಿಕೆ ಆವೊಂದುಂಡು. ಗುರುವಾರದ ಜಿಲ್ಲಾ ವರದಿಡು 157 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ಇಂದೆಟ್ಟು 54 ಜನ ಪ್ರಾಥಮಿಕ ಸಂಪರ್ಕ, 48 ಜನಕ್ಕೆ ತೀವ್ರ ಜ್ವರ ಬಕ ಉಸಿರಾಟದ ತೊಂದರೆಡು ಅಂಚನೆ ಅಂತಾರಾಜ್ಯ ಪ್ರಯಾಣದ್ದು ಒರಿ ಅಂತಾರಾಷ್ಟ್ರೀಯ ಪ್ರಯಾಣದ 3 ಜನಕ್ಕೆ ಇತರ ಮೂಲಲಿರ್ದು 13 ಜನ ಬೊಕ್ಕ 38 ಜನತ ಕೊರೋನಾ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡಾತನು. ಕೊರೋನಾ ಸೋಂಕುದ ಒಟ್ಟಿಗೆ ಬೇತೆ ಕಾಯಿಲೆಡ್ಲ ಬಳಲೊಂದಿತ್ತಿನ 2 ಜನ ಮರಣ ಪಡೆತೇರು. 7 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ಗುರುವಾರ ಬಿಡುಗಡೆ ಆತೇರು. ಇತ್ತೆ ಒಟ್ಟು ಸೋಂಕಿತರ ಸಂಖ್ಯೆ 1709 ಏರಿಕೆ ಆತನು. 977 ಜನ ಸಕ್ರಿಯವಾದ ಇತ್ತೆ ಚಿಕಿತ್ಸೆಡು ಉಳ್ಳೇರು. ಸೋಂಕಿತರ ಸಂಖ್ಯೆ ಮಲ್ಲ ಪ್ರಮಾಣದ ಏರಿಕೆ ಆವೊಂದುಪ್ಪನವು ಜನಕಲ್ನ ಪೋಡಿಗೆಗಳ ಕಾರಣ ಆವೊಂದುಂಡು. ಬುಧವಾರ 183 ಪ್ರಕರಣ ಪತ್ತೆ ಆದಿತ್ತನ ಗುರುವಾರ ಪೆರಪ್ಪ 157 ಜನ ಪತ್ತೆ ಆಯ್ನವು ನನಲಾತ್ ಮಲ್ಲ ಆತಂಕಕ್ಕೆ ಕಾರಣ ಆತನು. ಒಟ್ಟು 2 ದಿನಟ್ಟು 350 ಸೋಂಕು ಪ್ರಕರಣ ಏರಿಕೆ ಆದ ನನ ಎಂಚನ ಪಂಪಿನ ಮಲ್ಲ ಆತಂಕಕ್ಕೆ ಕಾರಣ ಆತನು. ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಉಳ್ಳಾಲ ವ್ಯಾಪ್ತಿಡ್ಲ ಕೊರೋನಾ ಸೋಂಕಿತರ ಸಂಖ್ಯೆ ಮಲ್ಲ ಪ್ರಮಾಣದ ಏರಿಕೆ ಆವೊಂದುಪ್ಪನವು ಈ ಪರಿಸರಡ್ಲ ಮಾತೆರ್ನಲ ಪೋಡಿಗೆಗೆ ಕಾರಣ ಆತನು. ಇಂದತ ಬಗೆಟ್ ಬೊಕ್ಕ ಕೊರೋನಾ ನಿಯಂತ್ರಣದ ಬಗೆಟ್ ಶಾಸಕರು ಶ್ರೀ UT ಖಾದರ್ನ ಮುತಾಲಿಕೆಡು ಜಿಲ್ಲಾಧಿಕಾರಿ ಕಚೇರಿ ಗುರುವಾರ ಬಯ್ಯಾಗ ವಿಶೇಷ ಸಮಾಲೋಚನಾ ಸಭೆ ನಡೆಪಾಯಿರು. ಕೊರೋನಾ ನಿಯಂತ್ರಣಕ್ಕೆ ಜನಕುಲೆ ಆಯ್ನಾತು ಸ್ವಯಂ ನಿರ್ಧಾರ ದೆತೊಂದು ಲಾಕ್ಡೌನ್ ಮಂತದು ಅನಗತ್ಯ ತಿರುಗಾಟನ ಮನ್ಪಂದೆ ಮಾಸ್ಕ್ ಪಾಡ್ದು ಅಂತರನ್ನು ಕಾತೊಂದು ನನಲಾತು ಎಚ್ಚರಿಕೆ ಜಾಗ್ರತೆ ವಹಿಸೋಡಾತನು.